ಅಲ್ಲೇ ಪರಿಚಯ ಬನ್ನಿ. ನೆತ್ತ ಪುದರ್ ಮೈಲು. ದಾದಾ? ಮೈಲು, ಮೈಲು. ಮೈಲು. ಹಾ ಹಾ ಹೌದಾ? ನಂಚ ಪುದರ್ ಏರ್ದೀನೆ ಪುದರ್. ಹಾ ಹಾ ಆತ್ಮೀಯ ವೀಕ್ಷಕರೇ, ನಿಖಲ್ನ ಸಪೋರ್ಟ್ಗೂ ಉಡಲ್ದಿಂದಿನ ಸೊಲ್ಮೇಲು. ಎಂಗ್ಲ ಚಾನೆಲ್ಗೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. ನಿಗ್ಲ ಸಬ್ಸ್ಕ್ರೈಬ್ ಮಲ್ತನ ನನಾತ ವಿಡಿಯೋ ಮಲ್ಪರೆ ಎಂಗ್ಲ ಉಮೇದ್ ಬರ್ಪುಂಡು. ವಾಯ್ಸ್ ಪುತ್ತೂರುದ ಮಾತಾ ವೀಕ್ಷಕರುಗಳ ನಮಸ್ಕಾರ. ವೀಕ್ಷಕರೇ, ನಮೈನಿ ಹೊಕ್ಕಡಿಗೋಳಿ ಕೊಡಂಗಡೆ ನಡುವೆ ನಿಪುಣ ಸಬ್ ಜೂನಿಯರ್ ವಿಭಾಗದ ಸ್ನೇಹಕೂಟ ಕಮಲಾಡುಲ್ಲ. ಇತ್ತ ನಮ್ಮ ಇದು ಸಿಯರಿ ನಿಲಯ ಟೀಮ್ ದೊಟ್ಟುಗುಲ್ಲ ಬಲಕ್ಕಲ್ಲ ಪಾತ್ರ. ಅಣ್ಣ, ನಮಸ್ಕಾರ. ಅಲ್ಲ, ನಿಖಿಲ ಒಂಜಿ ತಂಡದ ಪರಿಚಯ ಮಲ್ತು ಕೊರ್ಲೆ. ಇದು ಸಿಯರಿ ನಿಲಯ. ಗೋಪಾಲ್ ದೇವಟಿಗೆ. ಹಾ, ಏತ್ ವರ್ಷದ ಕೂಟಡುಲ್ಲ? ಏತ್ ವರ್ಷ? ಮುಂಜಾನೆ ವರ್ಷ. ಬೇತಕ್ಲೆ ಎರಡು ಪೋಂದಿತ್ತಾರೆ. ಹ್ಮ್ ಹ್ಮ್. ಅಂದ್ ಒಯ್ಕಾದ ಏರು ಕಟ್ಟಿರದ ಇಂಟ್ರೆಸ್ಟ್ ಎಂಚ ಬರ್ತದೆ? ಅವು ಕಮ್ಲಾಗ ಪೋದು ಪೋದು ಇಂಟ್ರೆಸ್ಟ್ ಶುರು ಆಯ್ತು. ಹ್ಮ್ ಹ್ಮ್ ಹಾ, ಇದು ಒಂಜಾರು ವರ್ಷ ಪಿರೌಡು ವಾ ವಿಭಾಗದ ಫಸ್ಟ್ ಸ್ಪರ್ಧೆ ಮಾಡ್ತಾರೆ? ನೇರದಲ್ಲಿ. ನಾಯರ್ದ ಎಲ್ಲಿ ಇಟ್ಟು ಸ್ಪರ್ಧೆ ಮಾಡ್ತಾರೆ? ಪೊಯ್ಸರ್ತಿ ಕಂಪ್ಲೀಟ್ ಪೂರ ಸ್ಪರ್ಧೆ ಮಾಡ್ತಾರೆ? ಕೆಲವು ಕಮ್ಲಾಡ್ ಪೂರ ಕಮ್ಲಾಡ್, ಮಟ್ಟ ಮಟ್ಟದ ಕಮ್ಲಾಡ್ ಪೂರ ಸ್ಪರ್ಧೆ ಮಾಡ್ತಾರೆ. ಎಂಚ ಪಾರ್ದ ಮೆಟ್ಲ ಆತನ ಏರು ಒಡೆ ಮುಟ್ಟ ಬೈದ ಇತ್ತ ಬಗ್ಗೆ ಮಾಡ್ತಾರೆ? ಮೆಡ್ಲು ಅಲಾತಿ. ಒಂಜಿ ಎರಡು ಸಾಲು, ಮೂಜಿ ಸಾಲು. ಅಡ್ಡ ಸ್ಪರ್ಧೆ ಮಾಡ್ತೊಂದುಲ್ಲ. ಹಾ. ಹ್ಮ್ ಹ್ಮ್. ಇದು ನಿಖಿಲ್ ಫಸ್ಟ್ ಕಟ್ಟದನ ಏರುತ್ತ ಪುದರದ ಆಯ್ತು. ಹೆಂಗ್ ಎಂಕುಲು ಕಟ್ಟದ? ಅವೇ ಏರು ಇತ್ತಲ್ಲ ಉಂಟಾ? ಪೊಯ್ಸರ್ತಿ ಜೋಡಿ ಚೇಂಜ್ ಮಾಡ್ತಾರೆ? ಇಂಚಪ್ಪ ಎರುಗೆ ಶುರು ಉಂದೇನೆ. ಆಯ್ತಾ, ಚಿನ್ನು ಒಂಜಿ ಇದು ಕಾಟಿ. ಒಂಜಿ ಕೊಡ್ಡಿ, ಒಂಜಿ ಕಾಲೆ. ನಾಲ್ ಜೂನಿಯರ್ ವಿಭಾಗದ ಇರ್ಲಿಲ್ಲ. ರೌಂಡ ರಡ್ಡ್ ಎ ಬಿ ಮಾತ completely A B ಗಿಡ. ನಿಕ್ಲ ಇರ್ಲ ಗಿಡ ಪನ್ನಾರಿ? ರಕ್ಷಿತರು. ರಕ್ಷಿತ್ ಜೈನ್. ನಿಕ್ಲ ಊರುದಾರ? ಸರಿ, ಈತ ಇನಿ ಈ ಕಂಪ್ಲೇಂಟ್ ವಾ ವಿಭಾಗದ ಸ್ಪರ್ಧೆ ಮಾಡ್ತಾ? Junior. A B, A B. ಬೊಕ ಎಂಚ ಪಾರಂಡಿ ಇತ್ತೆ? ಚಾನ್ಸ್ ಬರ ಎಂಚ ಪಾರಂಡಿ? ಚಾನ್ಸ್ ಒಂದು 15 5 ರೂಪಾಯಿ, ಒಂದು 15 30 ರೂಪಾಯಿ. ಬರ್ಪಿದ ಸೀಸನ್ ಪೂರ ಸಿದ್ಧತೆ ಪೂರ ಅಂಡ ಎಂಚ ಪೂರ ಮಲ್ತೊಂದಿಲ್ಲ ರೀತೆ ನಾನ ಕಂಪ್ಲೇಂಟ್ ಸ್ಟಾರ್ಟ್ ಒಂದು? ಒಂದು ಸೆಟ್ಟಿಂಗ್ ಮಲ್ತೊಂದಿಲ್ಲ. ಹಾ, ಬರ ಕುದಿ ಪೂರ ಮಲ್ತಾರ? ಕುದಿ ಮಲ್ತೊಂದಿಲ್ಲ. ಎಂಚ ಪಾರಂಡಿ ಇರು ಪೂರ ಕುದಿ? ಕುದಿಟ್ ಬಾರದು. ಹ್ಮ್ ಇಲ್ಲಲ್ಲಿ ಬರ ನಿಕ್ಲೆ ಸಾಕಾರ ಕೊರ್ಪುನ ಬರ ಏರು ಪನ್ನ ಏರುನ ತೂವನ್ರ ಏರು ತೂವನ್ ನಾಯಿಗೆ ಬಗ್ಗೆ ಬರ ಏರು ತೂವನ್? ಎರಡು ಇಲ್ಲಡು ಮೂಲ ಪಂಜನ ಹಾಕುಳ್ಳೇರು, ಆಚೆ ಜನ ಹಾಕುಳ್ಳೇರು, ಪೊಪ್ಪುಳ್ಳೇರು. ಅಂದು ಅಂತ. ಅಂದು ಇದು ನಾರಾವಿದ ತಗೊಂಡಿರ್ಲ ಬೈದರು ಬಿಜ್ಜಾಲ್ ಜನ. ಅಕ್ಲೆ ಎಂಚ ಮುಳು ಪರಿಚಯ ಬಂಡ ಈ ಟೀಮ್ ದೊಟ್ಟಿಗೆ ಎಂಚ? ಎಂಕುಲು ಎಂಕುಲು ಪೂರ ಬೇಲೆ ಪೂರ ಒಟ್ಟಿಗೆ ಮಲ್ಪನು ಅಂತ ಪೂರ ಜನ ಎಲ್ಲ. ಹಾ ಹಾ ಅಂಚ ನಾರಾವಿ ಅಡ್ಡಪಲ್ಲ ಇದೆ ಜವನೇರ್ ಪೂರ. ಪೂರ ಎಲ್ಲೇರು. ಅಂಚ ಪೂರ ಅಕ್ಲೆ ಪೂರ ಲೆಸನ್ ಬೈದರು ಟೀಮ್. ಹಾ. ನಾಕುಲು ಎಂಗ್ಲು ಒಟ್ಟಿಗೆ ಇಪ್ಪನು. ಹಾ ಹಾ ಅಂಚ ಈರ್ಲ ಪೋಪರ ನಾರಾವಿ ಟೀಮ್? ಯಾನ್ನ ಪೋಪ ಅಪರೂಪ. ಅಲ್ಲೇ ಪರಿಚಯ ಬನ್ನಿ. ನೆತ್ತ ಪುದರ್ ಮೈಲು. ದಾದಾ? ಮೈಲು, ಮೈಲು. ಮೈಲು. ಹಾ ಹಾ ಹೌದಾ? ನಂಚ ಪುದರ್ ಏರ್ದೀನೆ ಪುದರ್. ಹಾ ಹಾ ಅಂಚ. ಹಾ, ಹಿಂಬೆ? ಒಂದು ಚಿನ್ನು. ಚಿನ್ನು. ಹ್ಮ್ ಇಡೀ ಎಡ್ಡೆ ಪಾರಿ ಏನಿ ಅಂದ್. ಏತು ವರ್ಷ ಆದಿಪ್ಪು ಮುಗ್ಲೆ ಪೂರ ಎಲ್ಲೆ ಕಂಜಿಲ್ಲ? ಒಂಜಿ ವರ್ಷ ಮಿನ್ನೆ ಆದಿಪ್ಪು? ಒಂಜಿ 2 ವರ್ಷ ಮಟ್ಟ. 2 ವರ್ಷ. ಹಾ, ಪರು ಪಾಡಂದ ನೀವು ನಾನು ಪರು ಪಾಡ್ರ ಟೈಮ್ ಅವು. ಅವು ಕಾಲು. ಬಲ್ಲೆ ಆಯ್ತಾ? ಬಲ್ಲೆ. ಹಾ, ಪನ್ಲೆ. ಒಂದು ಕಾಲೆ. ಕಾಲೆ. ಹಾ. ಅವು ಕೊಡ್ಡಿ. ಹಾ, ಇಂದು ಬಾರಿ ಎಲ್ಲೆ ಕಂಜಿ ಬಾಲೆ. ಎಲ್ಯ ಕಂಜಿ. ಹಾ, ನಿಗಲ್ ಬತ್ತ ಏತು ವರ್ಷ ಏ ಸಮಯ ಅಂಡ? ಎಂಕ್ಲ ಕೊಣತು ಒಂಜಿ ಒಂಜಿ ವರ್ಷ ಆಂಡ್. ಹಾ? ಒಂಜಿ ವರ್ಷ ಆಂಡ್ ಎಂಕ್ಲ ಕೊಣತು. ಒಂದು ವರ್ಷ ಅಂಡ. ಸ್ವಭಾವ ಪೂರ ಬಾರಿ ಪಾಪ ಇತ್ತು. ಇದು ಇರ್ನ ಎ ಬುಕ್ಕ ಬಿ? ಹಾ, ಏ ಬಕ್ಕ ಬಿ. ರಡ್ಡಿ ಇರ್ನೆಲ್ಲ ರಕ್ಷಿತ್ ಜನರು ಗಿಡ. ಹಾ, ರಡ್ಡಿ ಇರ್ಲಿಲ್ಲ. ಹಾ, ಸರಿ ಸರಿ. ಹೌದು, ಇತ್ ಹೊರತು ಪಾತೇರಿಯರು ಇನ್ನೊಂಜಿ ಕೂಟಕ್ಕೆ ಬೈದರು. ನಾಯರ್ದಲ್ಲಿ ವಿಭಾಗ ಸ್ಪರ್ಧೆ ಮಲ್ತೊಂದಿಲ್ಲರು. ಹಿರೇ ಗೆಡ್ಡ ಅವಡು. ಎಂಕಲ ಚಾನೆಲ್ ಪರವಾದ, ವೀಕ್ಷಕರ ಪರವಾದ ಮಸ್ತ್ ಧನ್ಯವಾದ. ಕಂಬಳ ಕ್ಷೇತ್ರ ಹಿರೇ ಗೆಡ್ಡ ಅವಡು. Thank you so much. Okay.